ಬರ್ಸ ಬರೊಂದಿತ್ತನಲ ಮೇಸ್ತ್ರಿಲ್ ಕೊರ್ನ ಟಾರ್ಗೆಟ್ ಕ್ಲಿಯರ್ ಮಲ್ತ. ನಮಸ್ಕಾರ ದನಿಕುಲ್ನಕ್ಲೆಗ್, ಎಂಕ್ಲೆಗ್ ಇನಿ ಬೇಲೆ ಇತ್ತಿನ ಓಲು ಪಂಡ ಅಲ್ಲೇ ಪರ್ಪುಂಜಾಡು. ಅಂಚ ಸೀದ ಬೇಲೆಗ್ ಪೋಯ. ಪೋನಗ ಬರ್ಸಲ ಇತ್ತಿನ ಮಾತೆರ್ಲ ಬನ್ನಗಲ ಲೇಟ್ ಆದಿತ್ತನು. ಅಂಚ ಬೇಲೆ ಮಲ್ಪುನ್ನ ಬೊರ್ಚ ಬರ್ಸಲ ಎಡ್ಡ ಉಂಡು ಪಂಡದು ಯೋಚನೆ ಮಂತ್ ಮಂತದು ಲಾಸ್ಟ್ಗ್ ಮೇಸ್ತ್ರಿಲು ಪಂಡೇರು ಇನಿ ಬೇಲೆ ಮಲ್ಪೊಡೆ ಪಂಡದು. ದಾಯೆಗ್ ಪಂಡ ಒಂಚೂರು ಬೇಗ ಇಲ್ಲೊಕ್ಕೆ ಎಲ್ಲ ಉಂಡು, ಐಕ್ ಬೋಡಾತ ಬೇಲೆ ಮಲ್ಪೊಡೆ ಪಂಡೇರು. ಅಂಚ ಸುರುಕು ಸಿಮೆಂಟ್ ಕಲಪುನ ಪಂಡದು ಎಂ ಸ್ಯಾಂಡ್ ವಚನನ್ನೇ ದಿಂಜದು ಕೊರಿಯರು. ಅಂಚನೆ ಧನುಷ್ಲಾ ತನ್ಯ ಪನ್ನೆಲ ಇನಿ ಕೊನದತ್ತದು ರಾಶಿ ಪಾಡ್ಯರು. ಯಾನ್ಲಾ ಚಂದು ಅನ್ನೆಲ ಸಿಮೆಂಟ್ ಒಂಜಿ ಗೊನಿ ಕೊನದತ್ತದು ಆ ರಾಶಿಗೆ ಪಾಡ್ಯ. ಅಂಚ ಐನು ಬೊಕ್ಕ ಸಿಮೆಂಟ್ ಪೂರ ದೊರೆತದು. ಚಂದು ಅನ್ನೆ ಐನು ಮಿಕ್ಸ್ ಪೂರ ಮಲ್ಪೆರ ಶುರು ಮಲ್ತೇರು. ಎಂಕ್ಲೆಗ್ ಬೇಲೆ ಇತ್ತನ ಮುಲ್ಪ ಧನುಷ್ ನಕ್ಲು ಫೌಂಡೇಶನ್ ಕಟ್ಟನ ಬಾಕಿ ಆದಿತ್ತನು. ಅಂಚ ಐನು ಕಟ್ಟಿಯರಗ ಪಂಡದು ಇತ್ತೇರು. ಬರ್ಸರ್ದಾರ ಪೋನಾಗ ಲೇಟ್ಲಾ ಆದಿತ್ತನು. ಅಂಚನೆ ರಡ್ಡ್ ಮನಸ್ಸು ಇತ್ತು ನಿರ್ಧಾರ ಬೇಲೆ ಮಲ್ಪುನ್ನ ಬೊರ್ಚ ಅಂದ್ ಪಂಡದು ಒಂಜಿ ರಡ್ಡ್ ಮನಸ್ಸು ಇತ್ತು ನಿರ್ಧಾರ ಪೊಯ್ಯ ರಾಶಿ ಪಾಡ್ದು ಸಿಮೆಂಟ್ ಮಿಕ್ಸ್ ಪಂಡನಾಗ ಲೇಟ್ಲಾ ಆದಿತ್ತಂಡು. ಚಂದು ಅಣ್ಣನ ಮಿಕ್ಸಿಂಗ್ ಪೂರ ಆಯ್ನಿರ್ದು ಬೊಕ್ಕ ಚಾಗ್ಲ ಒಂತೆ ಪೊರ್ತಾ ಒಂದು ಬತ್ತನು ಪಂಡದು. ನನ್ನ ಚಂಡಿ ಅಣ್ಣ ಕುಡ್ಡ ಚಾಪರಿಯರ ಬತ್ತದು ಕುಲ್ಲಿಯರ ಬಂಗಾಪುಡು ಪಂಡದು ಸೀದಾ ಪೋತು ಚಾಪರಿಯ ಚಾಪುರ ಪರ್ದು ಬತ್ತದು. ಯಾನ್ಲ ಧನುಷ್ಲಾ ಸಿಮೆಂಟ್ ಕೊಂಡೋದು ಪೋನಾಗ ಎನ್ನ ಕಾರ್ ತಾರ್ದು ಜೋಡಲ್ಲೇ ಬಾಕಿ ಅಂಡು. ಅಂಚ ಇನ್ನು ಒಯ್ಪಿಯರ ಬಾರಿ ಬಂಗ ಅಂಡು. ಈ ಮರಿಯಾಲಡು ಕೆಸಾರಿತ್ತನಲ್ಲಿ ಪೂರ ಒಂದೇ ಸಮಸ್ಯೆ. ಜೋಡು ಪಾಡ್ಯಾರ್ಲತ್ತು ಪಾಡ್ಜಿನ ಕಾರ್ ಗಿತ್ತನ ಕಲ್ಲೆ ಕುಪ್ಪಿ ಚೂರು ಪೂರ ಕೊಯ್ಯೊಂದು ಬಾರಿ ಬಂಗ. ಚಾ ಪರ್ದ ಐನಿರ್ದು ಬೊಕ್ಕ ಮೇಸ್ತ್ರಿಲು ಎಂಕ್ಲೆಗ್ ಒಂಜಿ ಟಾರ್ಗೆಟ್ ಕೊರ್ದಿತ್ತೇರು. ಬಾಕಿ ಇತ್ತಿನ foundation full clear ಮಂತದ, ಈಗ ಜಾಯಿಂಟ್ ಪೂರ ಫಿಲ್ ಮಂತದು, ಬೊಕ್ಕ ಉಲಾಯಿಡ್ ಇತ್ತಿನ ದಿಡ್ಡು ಮಣ್ಣು ಪೂರ ಕ್ಲಿಯರ್ ಲೆವೆಲ್ ಮಂತದು, ಅಂಚನೆ ಪಿದೈದ ಫೌಂಡೇಶನ್ ದ ಸುತ್ತ ಮಣ್ಣು ಪೂರ ಪಾರ್ದು ಸೀದ ಇಲ್ಲಡೆಗೆ ಪೋಲಿ ಪಂಡದಿತ್ತೇರು. ಅಂಚ ಕೋಡೆ ಧನುಷ್ ಒಂಜಿ ಎಲ್ ಶೇಪ್ ಕಲ್ಲು ಕಟ್ಟದು ಅವು ಬಾಕಿ ಆದಿತ್ತಿನ ಇರ್ದು ಕಾ ಐನು ಯಾನ್ ಬುಕ್ಕ ಬತ್ತದು ಎಲ್ ಶೇಪ್ ಕಟ್ಟಿಯ. ಯಾನ್ ಸಿಮೆಂಟ್ ಪಾರ್ದು ಕೊರೊಂದಿತ್ತಲೆ ಕಾಣಿ ಧನುಷ್ ಕಲ್ಲು ಪೂರ ದೀರ್ದು ಕೊರೊಂದಿತ್ತೆ. ಅವು ದಾಯಗ ಪಂಡ ಕೆಸರ್ಗ್ ಪಾಡ್ನ ಕಲ್ಲುನು ಅಗಲಗಲೆ ಟಾಪಿಡ್ ಸಿಮೆಂಟ್ ಪಾರ್ದು ಕುಡ ಕಲ್ಲುನು ದೇರ್ತದನಗ ಕೈಟ್ ಪೂರ ಕೆಸರ್ ಆಪುಂಡು. ಕುಡ ಕಾಯಿ ಇಟ್ಟಿತ್ತಿನ ಕೆಸರ್ನ ಕೆರತ್ತೊಂದು ಅವು ಲೇಟ್ ಆಪುಂಡು ಪಂಡದು ಸಿಮೆಂಟ್ ಯಾನ್ ಪಾರ್ದು ಕೊರೊಂದಿತ್ತೆ. ಧನುಷ್ ಐಕ್ ಪೂರ ಕಲ್ಲು ದೀಡ್ದು ಕೊರೊಂದಿತ್ತೆ. ಅಂಚ ಎಂಕ್ಲ ಒಂಜಿ ಎಲ್ ಶೇಪುಗು ಫುಲ್ ಫಿನಿಶ್ ಆಂಡ್ ಬೇಲೆ. ಪಂಡ ಒಂಜಿ ತಿರ್ತ ಸಾಲು ಫುಲ್ ಫಿನಿಶ್ ಆಂಡ್. ಎಂಕ್ಲ ಅಲ್ಲು ಬೇಲೆ ಮಲ್ತೊಂದು ಇಪ್ಪುನಗ ಈ ಪೆಡೆ ವಚನನ್ನೇ ಅಂಚನೆ ತನಿಯಪ್ಪನ್ನೇ ಚಂದು ಅನ್ನೆ ಮೂಜನಲ ಚೂರು ಕಲ್ಲು ದೂರ ಎತ್ತು ನೆಡ್ದಾರ. ಮೂಜನಲ ಸೇರ್ದು ಕಲ್ಲು ಪೂರ ತುಂಬುದು ಕೊನದತ್ತ ಪಾಡೊಂದಿತ್ತೇರು. ಮೇಸ್ತ್ರಿಲು ಒಂಜಿ ಸಾಲಿಗೆ ಏತ್ ಕಲ್ಲು ಒಪ್ಪುನೊಂದು ಲೆಕ್ಕ ಮಂತದು. ಐರ್ದು ಬುಕ್ಕ ಎಂಕ್ಲ ಫುಲ್ ನಾಲ್ ಪುಡೆಕ್ಲ ಮೂಲೆ ದೀಡ್ಯ ಅಂದು ಲಾಸ್ಟ್ ಸಾಲು. ಅಂಚ ನಾಲ್ ಪುಡೆಕ್ಲ ಮೂಲೆ ದೀಡ್ದು ಐಕ್ water oil check ಮಂತದು, tape ಪೂರ ಪತ್ತದು, ಮೆಜರ್ಮೆಂಟ್ ಪೂರ ಕರೆಕ್ಟ್ ಮಂತದಾತು. ಮೂಲೆದ ಒಂಜಿ ಬೇಲೆನಿ ಕ್ಲಿಯರ್ ಮಂತದಾತು. ಐರ್ದು ಬೊಕ್ಕ ಎಕಡೆ ಕಟ್ಟಿನ ಎಲ್ ಶೇಪದ ಕಲ್ಲಿಗೆ ಜಾಯಿಂಟ್ ಪಾಡ್ಯರ ಬಾಕಿತ್ತನು. ಅಂಚ ಧನುಷು ಸಿಮೆಂಟ್ ಪೂರ ಕೊನದತ್ತದು ಕೊರೊಂದಿತ್ತೆ. ಅಂಚನೆ ಯಾನ್ ಐಕ್ ಜಾಯಿಂಟ್ ಪೂರ ಪಾರ್ದು ಐನು ಕ್ಲಿಯರ್ ಮಲ್ತ. ತಿರ್ತ ಸಾಲು full clear finish ಆಯ್ನಿರ್ದು ಬೊಕ್ಕ ಮಿತ್ತ ಸಾಲುಗ್ ಕಲ್ಲು ಕಟ್ಟಿಯರ ಶುರು ಮಂತ. ಅಂಚ ಸೀದಾ ಕಟ್ಟೊಂದು ಇಪ್ಪುನಾಗ ಈ ಪೆಡೆ ತನಿಯಪ್ಪನ್ನೇ ಚಂದು ಅನ್ನೆ ಅಂಚನೆ ವಚನನ್ನೇ ಕಲ್ಲು ಪೂರ ಪಾಡೊಂದಿತ್ತೇರು. ಅಂಚ ಕಲ್ಲು ಕಟ್ಟೊಂದು ಎಲ್ ಶೇಪ್ ಕಟ್ಟದಾನಗ ವನಸ್ಸುಗಳ ಪೊರ್ತಾಂಡ್ ಪಂಡದು ಸೀದಾ ವನಸ್ಸುಗೆ ಪೋಯ. ಇನಿ ವನಸ್ಸುಗೆ ಮಾತೆರ್ಲ ಹೋಟೆಲ್ಗೆ ಪೋಯಿಜ. ವಚನನ್ನೇ ಎಡೇಟುವರ ಸ್ಕ್ವೇರ್ ರೌಂಡ್ ಪಂಡದಿತ್ತೇರು. ಅಂಚ ಆರ್ ಬಣ್ಣಗನೆ ಆರ್ಡ ಪಾರ್ಸಲ್ ಕೊಂಡ್ಯಾರ ಪಂಡದಿತ್ತ. ಮರಿಯಾಲಡು ಬೇಲೆ ಅಂಟ್ನಾಗ ಈ ಫುಲ್ ಚಂಡಿ ಆಂಡದಾಂಡ ಬಾರಿ ಬಂಗ ಆಪುಂಡು. ಅಂಚ ಕುಲ್ಲುದು ವನಸ್ಸಾನ್ ಪೇರ ಆಪುಜಿ ಪಂಡದು ಉಂತೊಂದೇ ವನಸ್ಸು ಮಲ್ತ. ವನಸ್ಸು ಪ್ರಾದು ರೆಸ್ಟ್ ಮುಗಿನೆರ್ದು ಬೊಕ್ಕ ಒಂತ ಎಂ ಸ್ಯಾಂಡ್ ಕಲಪೇರ ಪಾಡ್ಯಾರ ಎತ್ತಂಡು. ಅಪಗ ತನಿಯ ಪನ್ನಾಡ ಇಂಕ್ಲ ಮರಲೀರ ಒಂದಿತ್ತ. ದಾಯ್ತ ಪಂಡದ ಕೆವಿ ಕೊರ್ಲೆ ಪಾಡಿ ಪಾಡಿ ಎಂಸಂಡ್ ವಾಡಿ ಅವು ದಾಲ ಪಾತೆರ್ ರೆಜ್ಜಿ ಈರಿ ಎಂಸಂಡ್ ವಾಡೋಡಿತೆ ಆತಿ ಬೇಗ ಬೆಚ್ಚ ಆತಿರ್ವೆ. ದಾಯ್ತಾ ದಾಯ್ತಾ ಏರ್ಡ ಹಾ ಈರ್ಡಾನೆ ಬೊಕ್ಕ ಏರ್ಡ ಅವು ಅವು ಮಾರನೇ ಮಿದ ಅವು ಗೊತ್ತು ಮಾತಾರಗ್ಲ ಮರ್ಯಾದೆ. ನಾಲ್ಕು ಜನ ಮಡಿಪೊಡ್ತೇನೆ. ಹಾ? ನಾಲ್ಕು ಜನ ಮಡಿಪೊಡ. ಎಂಚಿನ ಮಡಿಪು ಪಚೆ ಮಡಿಪುಂಡ. ಕಾವಲಿಡು ವಾರ್ದಿನ ಮಡಿತದಿ ಮಡಿಪು ನೋಡಿ ಒಲ್ಲೆ ಇಲ್ಲಡ ವಾರ್ದಿನ ಗಂಡ ವಾರ್ದಿನ ಪಜೆ ಇತ್ತನ ಮಡಿಪಲೆ ಒಲೆ. ಅಂಚ ಅವು ಅವು ಬೋಂಡ್ ವಾಟ್ನ ಎಲ್ಲಿ ಪೂರ ವಾತೇರ್ ನಾಪುಂಡ. ಪಿಲಿತ ಉಗ್ರದ ತುದ್ದಲ ಇಜ್ಜಿ ಪಿಲಿಗೆ ಒಂದು. ಈರೆಗಾರನ ವಚನ ನನ್ನ ಒಂಜಿ ಕೈ ಅವು ದೇರ್ತ್ವಾತ ನೇರಿಲ್ವಾ? ಅವು ಯಾರು ಜಿ. ಆರು ಮುರನೇ ತಾಂಡಂಗ ಅಂಚು ಮಗರಿ. ಏಪ್ಪ. ಒಂದು ನೂಕು ದಾಟ್ನಣ. ಅವೇನು ಈರು ದಾಂಟೋಡು ಅನ್ನಂಡತ ಇರ್ನ ಅಂಚಿನ ಕೂಡ ನಾಲ್ ಜನ ಅವರೋಡು ಅಂಚಲ ದಾಂಟನ ಒಂದು. ದಮ್ಮು ದಮ್ಮು ಬೋಡು. ದಮ್ಮು ಓಡೆ ರಕ್ಕಡ ಆಗ್ತದೆ. ಅಂಚನೆ ಪಾತೆರೊಂದು ಕಾಮಿಡಿ ಮಂತೊಂದು ಮರ್ಲಗಿರ ಒಂದು ಅಕಲು ಎಂ ಸ್ಯಾಂಡ್ ಪಾಡೊಂದಿತ್ತೆರ್. ಅಂಚನೆ ಎಂಕ್ಲ ಒರಿನ ಒಂತೆ ಸಿಮೆಂಟ್ ಇತ್ತಂಡು. ಅಂಚ ಐಟ್ ಕಲ್ಲು ಕಟ್ಟುನಂಡದು ಸೀದಾ ಸಿಮೆಂಟ್ ಕೊಂಡೋದು ಯಾನ್ಲ ಧನುಷ್ಲ ಕಲ್ಲು ಕಟ್ಟಿಯರ ಶುರು ಮಲ್ತ. ಅಂಚನೆ ಎಂಕ್ಲಲ್ಲಿ ಕಲ್ಲು ಕಟ್ಟೊಂದಿಪ್ಪುನಗ ವಚನನ್ನೇ ಸಿಮೆಂಟ್ ಪೂರ ಕಲತ್ತದು ಕುಡ ಎಂಕ್ಲೊಟ್ಟಿಗೆನಲ್ಲಿ ಬೇಲೆ ಮಲ್ಪೆರಗ್ ಸೇರೊಂಟೇರು. ಎಂಕ್ಲೆನ ಎದುರ್ದ ಒಂಜಿ ಸಾಲು ಕಲ್ಲು ಕಟ್ಟದಾತ್, ಲಾಸ್ಟ್ ದ ಒಂಜಿ ಫೈನಲ್ ಒಂಜಿ ಸಾಲು ಕಲ್ಲು ಕಟ್ಟಿಯರ ಇತ್ತಂಡು. ಅಂಚ ಐನ್ ಕಟ್ಟೊಂದಿಪ್ಪುನಗ ಈ ಪೆಡೆ ಚಂದು ಅನ್ನೆ, ತನಿಯಪ್ಪ ಅನ್ನೆ, ವಚನ ಅನ್ನೆ ಮುಜ್ಜನ ಮಣ್ಣುದ ಬೇಲೆ ಮಂತೊಂದಿತ್ತೆರ್. ಪಂಡ ಫುಲ್ಲು ಮಣ್ಣುನು ಪೂರ ತಟ್ಟದು ಪಿದೈದ ಪಾಯಗ್ಲ ಪೂರ ಮಣ್ಣು ದಿಂಜಾವೊಂದಿತ್ತೆರ್. ಎಂಕ್ಲೆನ ಕಲ್ಲು ಪೂರ ಕಟ್ಟದಾಯಿನೆರ್ದ್ ಬೊಕ್ಕ ಜಾಯಿಂಟ್ ಪಾಡ್ನ ಪಂಡದು ಯಾನ್ಲ ಧನುಷ್ಲ ರಡ್ಡ್ ಜನಲ ಜಾಯಿಂಟ್ ಪಾಡ್ನ ಪಂಡದು ಡಿಸೈಡ್ ಮಂತ. ಅಂಚ ಚಂದು ಅನ್ನೆ ಸಿಮೆಂಟ್ ಪೂರ ಪತೊಂದತ್ತದು ಕೊರಿಯೆರ್. ಅವು ಮಣ್ಣು ಫುಲ್ಲು ತಾರೊಂದಿತ್ತಂಡು. ಒಂಜಿ ಪಾದ ಫುಲ್ಲು ಮುರ್ಕುದು ಕಾರುನು ಪಿದೈ ಒಯ್ಪ್ಯರ ಬಂಗ ಒಂದಿತ್ತಂಡು. ಪಂಡ ಕಾರ್ ತಾರ್ನಗಲ ಕೊಯ್ಪುನೆ ಮಿತ್ತ್ ಒಯ್ಪುನಗಲ ಕೊಯ್ಪುಂಡು, ಇಡೀ ಗೆರೆ ಬೂರ್ಲೆ ಕಾಪೇದಂಡು. ಅಂಚ ಚಾಲ ಬಂಗ ಆತದು. ಪಾಪ ಚಂದು ಅನ್ನೆ ಸಿಮೆಂಟ್ ಪೂರ ಕೊನದತ್ತದು ಕೊರೊಂದಿತ್ತೆರ್. ಅಂಚ ಆರು ಸಿಮೆಂಟ್ ಕೊನದತ್ತದು ಕೊರೊಂದಿತ್ತಲೆಕನೆ ಯಾನ್ಲ ಧನುಷ್ಲ ಜಾಯಿಂಟ್ ಪೂರ ಪಾರ್ದು ಫಿಲ್ ಮಲ್ತೊಂದಿತ್ತ. ಎಂಕ್ಲೆನ ಅಲ್ಲು ಅವು ಬೇಲೆ ಆವೊಂದಿತ್ತಲೆಕನೆ ಈ ಪೆಡೆ ವಚನನ್ನೆಲ ತನಿಯಪ್ಪನ್ನೆಲ ಮಣ್ಣು ಪೂರ ಕ್ಲಿಯರ್ ಮಂತೊಂದಿತ್ತೆರ್. ಉಲಾಯ್ದ ತಟ್ಟುದು ಐರ್ದುಕ ಪಿದೈ ಇತ್ತಿನ ಒಂತೆ ಮಣ್ಣೆಲ್ಲ ಉಲಾಯಿ ಪಾಡ್ಯರ ಪಂಡದಿತ್ತೆರ್. ಅಂಚ ಐನ್ಲ ಪಾಡೊಂದಿತ್ತೆರ್. ಕಾರ್ ರಡ್ಡ್ ಜನತಲ ಪಾಪ ತಾರ್ತ್ ಬಾರಿ ಬಂಗ ಪತ್ತದು ಬೇಲೆ ಮಲ್ತೊಂದಿತ್ತೆರ್ ರಡ್ಡ್ ಜನಲ. ಅಂಚ ಬೇಲೆ ಅಂತೊಂದಿಪ್ಪುನಗ ಬಯ್ಯಲ ಒಂದು ಬನ್ನಗ ಬರ್ಸಲ ಎಡ್ಡೆ ಬತ್ತಂಡು. ಅಂಚ ಚಂಡಿಯ ಒಂದೇ ಜಾಯಿಂಟ್ ಪಾಡ್ಲೆಕಾಂಡು. ಅಂಚ ಮೇಸ್ತ್ರಿಲು ಕೊರ್ನ ಟಾರ್ಗೆಟ್ ಮುಗಿಪೊಡಾತ ಪಂಡದು ಮಾತೆರ್ಲ ಸೇರ್ದು ಆ ಬೇಲೆನ್ ಸ್ಪೀಡ್ ಮನ್ಪೆರ ಶುರು ಮಲ್ತ. ಅಂಚ ಬೇಲೆ ಮಲ್ತೊಂದಿಪ್ಪುನಗ ಸಿಮೆಂಟ್ ಖಾಲಿ ಆಂಡ್. ಖಾಲಿ ಒಂತೆ ಸಿಮೆಂಟ್ ಬೋಡಿತ್ತನ. ಅಂಚ ಯಾನ್ಲ ವಚನ ನಿಲ ಜನ ಎಂ ಸ್ಯಾಂಡ್ ಪಾಡ್ಯ. ಇಂದೊಂಜಿ ಪರಕ್ಕೆ ಪಂಡೊಲ್ನೆಕ ಬೇಲೆ ಸ್ಪೀಡ್ ಮಲ್ತೊಂದಿಪ್ಪುನಗ ಈ ನರಕದ ಬೇಲೆ ಇಪ್ಪುನಗ ಪೂರ ಈ ಒಂಜಿ ಬಟ್ಟಿ ಪೂರ ಸಿಮೆಂಟ್ ಖಾಲಿ ಆಂಡ್. ನನಗ ಬಂಗಾಲ ಆಪುಂಡು, ಮಂಡೆ ಚಲ ಆಪುಂಡು. ಅಂಚ ಐರ್ದ್ ಬೊಕ್ಕ ವಚನನ್ನೇ ಸಿಮೆಂಟ್ ಪೂರ ಕಲತ್ತದ ಕೊರಿಯರ್. ಐನ್ ಜಾಯಿಂಟ್ ನು ಪೂರ ಫಿಲ್ ಮಂತದ ಐನೆರ್ದ್ ಬೊಕ್ಕ ಮಿತ್ತುಗ್ ಬಿತ್ತಿನ ಬ್ಯಾನರ್ ಟರ್ಪಾಲ್ ಸೀಟುನು ಪೂರ ಮುಚ್ಚಿದ್ ನನ ನೀರು ಬೂರ್ನ ಸಿಮೆಂಟ್ ಕರಾಯರ ಬಲ್ಲಿ ಪಂಡದು ಐನೆ ಕವರ್ ಮಂತದು ಇನಿತ್ತ ಮೇಸ್ತ್ರಿಲು ಕೊರ್ನ ಟಾರ್ಗೆಟ್ ನು ಫುಲ್ಲು ಕಂಪ್ಲೀಟ್ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ.